ಒಂಜೆ ಕೊಂಚ ಊಂಚೆ ಆದಿತ್ತ ಮುಗ್ಧತೆ ಹಾವಭಾವ ಪೂರ ಬೇತೆ ಬೇತೆ ವಿಭಾಗಡ್ ಅಲ್ಲತೆ ಮತ್ತದು ಇನಿ 15 ಜೋಕ್ಲೆ ಸೆಲೆಕ್ಟ್ ಮಂತ ಬಾಲಕೃಷ್ಣನ ಸನ್ನಿಧಾನಗ ವಿನ್ನಾತನ ಜೋಕ್ಲೆ ಮುಖ್ಯ 240 ಜೋಕುಲ್ಲ ಬಾಲಕೃಷ್ಣಗ ಸೇವೆ ಮಂತನಕ್ಲೆ ಮುದ್ದು ಕೃಷ್ಣ ವೇಷ ಪಾಡಿನ ಮೂಲಕ ಆ ದೇವರನ್ನ ಸೇವೆ ಮಲ್ತನ ಪನ್ಪನಚನ ಒಂಜಿ ಕೃತಾರ್ಥ ಭಾವನೆದ ಒಟ್ಟಿಗೂ ಕಾರ್ಯಕ್ರಮನ ಆರಂಭಂತದಿಲ್ಲ ಇಂಥ ಕಾರ್ಯಕ್ರಮಡು ಒಂಜಿ ಪುಟ್ಟನ ಬಾಲೆ ಇತ್ತೆ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಕೃಷ್ಣ ವೇಷ ಸ್ಪರ್ಧೆ ಪಾಡಿನ ಮೂಲಕ ಒಂಜಿ ಸ್ಪರ್ಧೆಗೆ ಆರಂಭಕೊಂಡು ಸಾಂಸ್ಕೃತಿಕ ಒಂಜಿ ರಂಗಗ ಕಾರ್ದೀಪನಂಚಿನ ಎಲ್ಯ ಪೆಜ್ಜೆ ಈ ಸಂದರ್ಭಡು ಆ ಜೋಕುಲು ಬುಳೆಪುನಂಚಿನ ಜೋಕುಲು ಸಮಾಜದ ಎಡ್ಡೆ ಸಾಂಸ್ಕೃತಿಕ ಒಂಜಿ ವ್ಯಕ್ತಿಯಾದ ಬುಳೆವಡು ಪನ್ಪುನಂಜಿ ಆಶಯಲ ಬಾಲಕೃಷ್ಣ ಮಂದಿರದ ಬಟ್ಟಿ ಇರುದುಂಡು ಒಂಜಿ ಟಿವಿ ತೂಯರೆ ಆಪುನಂಚಿನ ಬಾಲ ಎಲ್ಲ ಅರವಿಂದ್ ಬೋಲರ್ನ ಗುರ್ತುಂಡು ಹಿರಿಯಕ್ಲಿಗೆಂತೂ ಗುರ್ತುಂಡು ಈತಿದೆಲ್ಲ ಐತೆ 3 ವರ್ಷದ ಬಾಲೆಲ್ಲ ಅರವಿಂದನ್ನೇ ಅಯ್ಯೋ ದೇವ ಬಂಡೇರು ಬನ್ನಾಗ ಅಯ್ಯೋ ದೇವ ಅಂದಾರನ ಡಯಲಾಗನು ಅಂಚ ನಮ್ಮನ್ನು ಬೇತೆ ಬೇತೆ ವಿಷಯಡ್ ನಮ್ಮ ಬಂಜಿದ ಬಡ ಗೊನಸ್ಪನ್ಪಾಗೆ ಅಂಚ ಮನಸ್ಸದ ಉಲ್ಲಾಸಕ್ಕೆ ಬೇತೆ ಬೇತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ತೋಡುಗೆ ಒಂಜಿ ಸಾಂಸ್ಕೃತಿಕದ ಕಲಾ ಬದುಕದ ಒಂಜಿ ಮಲ್ಲ ಒಂಜಿ ಅನ್ನೆ ಬಂಡವು ಅರವಿಂದ್ ಬೋಳರ್ ಅರ್ನ ಬಗ್ಗೆ ದಾಲ ಪನೋಡು ನಿಜನಿಕ್ಲು ಮಾತೆಲ್ಲ ತೂಪಾರು ಆರು ಡ್ರೋನ್ ಪ್ರತಾಪುಲ ಆತೇರು ಆರು ಕೇರಳದ ಮಿನಿಸ್ಟ್ರಲ್ಲ ಆತೇರು ಭಗವತ ಲೆಕ್ಕನೆ ಡಾಕ್ಟ್ರಲ್ಲ ಆತೇರು ಡೋಂಗಿ ಡಾಕ್ಟ್ರಲ್ಲ ಆತೇರು ಕೇರಳದ ಸಚಿವೆಲ್ಲ ಆತೇರು ಅವೆಲ್ಲ ಕಡೆ ಕನ್ನಡ ಅಧ್ಯಾಪಕ ಎಲ್ಲ ಆತೇರು ಆತನಾರೇ ಅರವಿಂದಲ ಬೋಲರ್ ನೆಕ್ಸ್ಟ್ ಸೊನ್ಪೋರ್ಸದ ಅಜ್ಜಿ ಆಪುನಾರು ಸೊನ್ಪೋರ್ಸದ ಅಜ್ಜಿ ನಾಕು ಲೆಂಚ ಪಾತೆರೊಂದು ಇತ್ತೇರು ದುಂಬದ ಕಾಲ ನೆಕ್ಸ್ಟ್ದ ಮತ್ತೆ ಒಂಜಿ ಬೇಜಾರು ಸಂಗತಿ ಕೋಡೆ ವ್ಯಾಟ್ಸಪ್ ಪ್ರಮಾಣ ಎಂಕ್ಲೆಗ್ಲೆ ಬೇಜಾರಾಂಡು ಕಂಪ್ಲೇಂಟ್ಲ ಕೊಡ್ತೇನೆ ನಿಜವಾದ ಅರ್ನ ತುಳು ರಂಗಭೂಮಿಡು ನಮಕಿಂಚ ಪಾತ್ರ ತಿಳಿಪಾರೆ ಅರ್ನ ಮೋನೆ ತೂಂಡನೆ ತೇಲಿಕೆ ಆ ಟಿ ವಿಡು ಬಣ್ಣ ಮೋನೆ ತೂಂಡನೆ ತೇಲಿಕೆ ಆರು ಒಂಜಿ ಒಬೇರ್ಲ ಎತ್ತಿದ ವಿಡಂಬನೆ ಮಲ್ತೀಜೇರು ಪನ್ಪನಚ ನಮ್ಮ ನಂಬೋಳಿಗೆ ಆ ಇದು ಮಿತ್ತು ಬರ್ಪೇರು ನನಾತ್ ಅವ್ರನ್ನ ಪುದರ್ಗಿಂದೆ ಆಪುಂಡು ನಲ್ಲಲ್ಲ ಮಿತ್ತು ಬರ್ರಿ ಅಂದೆ ಆಪುಂಡು ಆ ಒಂಜಿ ನೆರೆದು ಮಿತ್ತು ಬತ್ತದು ಆರು ನಲ್ಲಲ ತುಳು ರಂಗಭೂಮಿಡು ಆರು ತಿಳಿಪೋನಂಚಿನ ಕೆಲಸ ಸಮಾಜಕ್ಕೆ ತಿಳಿಪೋನಂಚಿನ ಕೆಲಸ ಆವಾರ್ಡ್ ಪಣದು ತುಳುವ ನಾಡದ ಮಾಣಿಕ್ಯ ಅರವಿಂದ್ ಬೋಲಾರ್ ನಮಕ ಭಾರಿ ಖುಷಿ ಆಪುಂಡು ಎಂಗ್ಲು ಆಟಿದ ಗಮ್ಮತ್ತುಡು ಅರೆಗೆ ಆಟಿದ ಮಾನದಿಗೆ ಮಲ್ತದೆ ಈ ಕರಿನ 2 ವರ್ಷಗೂ ದುಂಬು ಆಟಿದ ಮಾನದಿಗೆ ಮಲ್ತ ಅವೇ ದೇವರನ ಆಶೀರ್ವಾದ ಆರು ಲಾಕ್ಡೌನ್ ಅಲ್ಲ ಆರು ಮನಿ ಪಂದೆ ಕುಲ್ದಿಜೇರು ನಮ್ಮ ಇಲ್ಲಲ್ಲಿ ಕುಲ್ಲು ಲಾಕ್ಡೌನ್ ಆದ ಪುನಕಲ್ಲ ನಮ್ಮ ಅರ್ನ ವೀಡಿಯೋ ತೂದು ಯೂಟ್ಯೂಬ್ ತೂದು ನಾವು ಖುಷಿ ಪಡೋದಿತ್ತ ಅಂಚಿತ್ತೆ ಅರವಿಂದ್ ಬೋಳರ್ ಸಮಾಜದ ನನಲ 100 ವರ್ಷ ಬದುಕೋಡು ನಮಕ್ ಮಾತೆರೆಗಳ ತಿಳಿಪವನಂಚಿನ ಯೋಗ ಭಾಗ ಕೊರೋಡು ಪನ್ಪನಂಚಿನ ಆಶಯದೊಟ್ಟಗು ಬಾಲಕೃಷ್ಣ ದೇವರನ ಆಶೀರ್ವಾದ ಅರೆಗೆ ಏಪಲ ಉಂಡು ಪನ್ಪನ ನೆಲೆಟ್ ಅರೆನು ಈ ಸಂದರ್ಭಡು ಎಂಗ್ಲು ನೆನಪು ಮಂತೊಂದು ಅರೆಗೆ ಆತ್ಮೀಯವಾಯಿ ನಂಚಿನ ಸ್ವಾಗತ ಮಂತೊಂದುಲ್ಲ ಅರೆಗೆ ಮಂದಿರದ ವತಿ ಇರ್ದು ಶಾಲು ಬೊಕ್ಕ ನೆನಪುದ ಕಾಣಿಕೆ ಕೊರೋಡು ಪಡೆದು ವಿನಂತಿ ಮಲ್ಪ ಜಗದೀಶ್ ಆಚಾರ್ಯರು ಅರ್ನ ಒಂಜಿ ಕಲೆತ ಬದುಕು ನಮ್ಮ ಮಾತೆರ್ಲ ತೂತು ನಕಲು ಲಕ್ಕದುಂತು ದಾರಿನ ಒಂಜಿ ಗೌರವ ಲಕ್ಕದುಂತು ತಾಟಿ ಬೊಟ್ಟದು ಗೌರವ ಸಂದವಡು ಪಡೆದು ವಿನಂತಿ ಮಲ್ಪ ನಮ್ಮ ಮಾತೆರ್ಲ ಅರ್ನೊಟ್ಟಿಗೆ ಇಲ್ಲ ನಮ್ಮ ತುಳುವ ನಾಡುಗ ಆರು ಬೋರ್ಡು ಪನ್ಪನ ನೆಲೆ ಸ್ವಲ್ಪ ಈ ಮಂದಿರದ ಅಧ್ಯಕ್ಷರಾಣಚ ಸತೀಶ್ ಕುಂಪಲೊಲ್ಲೆರು ಅರೆಲ್ನ ಆತ್ಮೀಯವಾದ ಸ್ವಾಗತ ಮಂತೊಂದಲೆ ಉತ್ಸವ ಸಮಿತಿಯ ಅಧ್ಯಕ್ಷರಾಣಚನ ಪ್ರಕಾಶ್ ಕುಂಪಲೊಲ್ಲೆರು ಅರೆಲ್ನ ಆತ್ಮೀಯವಾದ ಸ್ವಾಗತ ಮಂತೊಂದಲೆ ಮಂದಿರದ ಗೌರವಾಧ್ಯಕ್ಷರಾಣಚನ ಕೇಶವದಾಸ್ ಬಗಮಿಲೊಲ್ಲೆರು ಅರೆಲ್ನ ಸ್ವಾಗತ ಮಂತೊಂದಲೆ ಅಂಚನೆ ರವೀಂದ್ರ ಕುಂಪಲ ಪ್ರಧಾನ ಕಾರ್ಯದರ್ಶಿ ಅರೆಲ್ನ ಸ್ವಾಗತ ಮಂತಂದಲೆ ಅಂಚಿನ ಉತ್ಸವ ಸಮಿತಿಯ ಗೌರವಾಧ್ಯಕ್ಷರ ಸೋಮಶೇಖರ್ ಜಗತಾಪು ಮಹಿಳಾ ಸಮಿತಿ ಅಧ್ಯಕ್ಷರ ಪದಾಧಿಕಾರಿಗಳೇನು ಬೈದು ನಂಚಿನ ಈ ಒಂಜಿ ಫೋಟೋ ಸ್ಪರ್ಧೆಡು ಗೆಂದು ನಂಚಿನ ಬತ್ತ ನಂಚಿನ ಭಾಗವಹಿಸ ನಂಚಿನ ಮಾತ ಪುಟಾಣಿಲೆಗ್ಲ ಅಕ್ಲ ಇಲ್ಲದಕ್ಲೆಗ್ಲ ಮಾತೆರೆಗಳ ಪ್ರೀತಿ ದಿಂಜಿದ ಸ್ವಾಗತ ಮಲ್ತೊಂದು ಬಾಲಕೃಷ್ಣ ದೇವರನ ಅನುಗ್ರಹನ ತೆತ್ತೊಂದು 14 ಮಾಗಣದ ಒಡೆ ಸೋಮನಾಥ ದೇವರನ ಅನುಗ್ರಹನ ತೆತ್ತೊಂದು ಕಾರ್ಯಕ್ರಮ ದುಂಬುಕೊನೊಂದುಲ್ಲ ಕೃಷ್ಣ ಪರಮಾತ್ಮನ ಭಕ್ತಿಡೆ ಪ್ರಾರ್ಥನೆ ಮಲ್ತೊಂದು 23ನೇ ವರ್ಷದ ಸಾರ್ವಜನಿಕ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಉತ್ಸವದ ಇತ್ತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಈ ಒಂದು ವೇದಿಕೆ ನಮ್ಮ ಮಾತೆಲ್ಲ ಸೇರಿದ ಈ ವೇದಿಕೆಡೆ ಎಂಗ್ಲ ಮಂದಿರದ ಮಾತ ಪ್ರಮುಖರನೊಟ್ಟಿಗೆ ಇಡೀ ಜಗತ್ತಿಗೆ ಇನಿ ಬೇರೆ ಬೇರೆ ದೇಶಕ್ಕೆ ಸಮೇತ ಪೋದು ತುಳುತ ಮನ್ನದ ರುಚಿನ ತುಳುತ ಜಾನಪದ ಹಾಸ್ಯನ ಇಡೀ ಜಗತ್ತಿಗೆ ಪ್ರಚಾರ ಮಲ್ತನಾರು ಅರವಿಂದ್ ಬೋಲಾರ್ ಇತ್ತದ ಮಟ್ಟಿಗೆ ಈ ಕೊರೋನಾ ಪನ್ಪನಂಜಿ ಮಹಾಮಾರಿ ಬರ್ಪನ ಬತ್ತಿ ಬೊಕ್ಕ ಇಡೀ ಹಾಸ್ಯದ ರೂಪಡು ಜನಕ್ಲೇನು ಒಂಜಾತ್ ಸಮಾಧಾನದ ದೀಪನಂಚಿನ ಏರನ್ಲ ಕಲಾವಿದೆ ಮಲ್ತದಿತ್ತಂದ ಅವ ಅರವಿಂದ್ ಬೋಲಾರ್ ಪನೇರೆ ಅನಂತ್ಯ ಸಂತೋಷ ಪಡಬೆ ಅಂಚಿತ್ತಿನ ಕಲಾವಿದೆ ಆರು ಪಾಪ ಇತ್ತೆ ಮಾತ್ರ ಭಾರಿ ಟೆನ್ಷನ್ ಉಳ್ಳಿರಾರು ಅರ್ನ ಟೆನ್ಷನ್ ತೂನಗ ಆರು ಭಯಂಕರ ಈ ಕೊರೋನಾ ಅಂಡಲಾಗು ಅರ್ನ ಟೆನ್ಷನ್ ಅವಂದು ಆ ನಮೂನೆದ ಟೆನ್ಷನ್ ಉಳ್ಳೇರು
ಅಂಡ ಯಾನು ಪನ್ಪುನ ಶ್ರೀಕೃಷ್ಣ ಪರಮಾತ್ಮನ ದಯಟಿ ಇರು ದಾಲ ಟೆನ್ಷನ್ ಮಲ್ಪೋಚು ಎಂಕ್ಲು ಪೂರ ತುಳುನಾಡುದ ಮಾತ ಜನಕುಲ್ಲ ಇರ್ನ ಆ ಒಂಜಿ ಕಲಾವಿದ ತನಕ ಎಂಕ್ಲು ಪೂರೆಲ್ಲ ಬೆಂಗಾವಲಾದ ಇರ್ನೊಟ್ಟಿಗೆ ಉಲ್ಲಾಂದು ಈ ಸಂದರ್ಭಡ್ ಪನೊಂದು ಮಾತಾ ಸಂಗತಿಲ್ಲ ಶ್ರೀಕೃಷ್ಣ ಪರಮಾತ್ಮೆ ಸರಿಮಲ್ಪೇರೆಂದು ಈ ಸಂದರ್ಭಡ್ ಪನೊಂದು ಇನಿ ಈ ಒಂಜಿ ಕಾರ್ಯಕ್ರಮ ಅತ್ಯಂತ ಗೌಜಿಡ ಅವಡಿತ್ತು. ನಮ್ಮ ಕುಂಪಲ ಪರಿಸರ ನಾಡ ಹಬ್ಬ ಅದು ಭಾರಿ ಶೋಕುಡು ಜವನೇರು ಪೂರ ಒಗ್ಗಟ್ಟಾದು ಮುಲ್ಪಪ್ಪುನಂಚಿನ ಸಂಘ ಸಂಸ್ಥೆಯಲ್ಲಿ ಪೂರ ಒಗ್ಗಟ್ಟಾದು ಭಾರಿ ಮಲ್ಲ ರೀತಿಯ ಆಪುನಂಚಿನ ಕಾರ್ಯಕ್ರಮನ ಈ ಕೊರೋನಾದ ಹತ್ರ ಭಾರಿ ಒಂಜಿ ಸಾಂಕೇತಿಕವಾದ ಕಾರ್ಯಕ್ರಮನ ಮಲ್ತೊಂದಿಲ್ಲ. ನಿಕ್ಲ ಮಾತರ್ನೆಲ್ಲ ಸಾಕಾರ ಕೆಲವರಿಗೆ ಐಟೆ ಜಿಜ್ಞಾಸೆ ಉಂಡು ಮಲ್ತಿನ ಸರಿಯ ತಪ್ಪ ಒಟ್ಟು ಕಾರ್ಯಕ್ರಮ ವರ್ಷಂಪ್ರತಿ ಆಪನ ನೇನು ನಡವಲಿನ ನಮ್ಮ ಉಂತಾಯ ರಾಪುಜಿ ಆ ಕೊರೋನಾ ಬತ್ತಿನಲ್ಲ ಶ್ರೀಕೃಷ್ಣ ಪರಮಾತ್ಮನ ಪೂಜೆ ಪುರಸ್ಕಾರ ಅವೊಂಜಿ ವಿಧಿ ನೇನು ಖಂಡಿತವಾದ ನಮ್ಮ ಮಲ್ಪುನಂಚಿನ ಕರ್ತವ್ಯ ಧರ್ಮದ ನೇಟು ನಡಪುನಂಚಿನ ಧಾರ್ಮಿಕ ಕೆಲಸಲೇನು ನಮ್ಮ ಮಲ್ತೊಂದಿಲ್ಲ. ಆಡಂಬರ ಮಲ್ಪಂದೆ ಭಾರಿ ಎಡ್ಡ ರೀತಿಡು ಸರ್ಕಾರದ ನಿಯಮಾವಳಿ ಪ್ರಕಾರ ಎಲ್ಲೇ ರೀತಿಡು ಇತ್ತ ಒಂಜಿ ಅರ್ಧ ಗಂಟೆ ಮೆರವಣಿಗೆ ಪೋದು ಈ ಒಂಜಿ ನೇನು ಮುಗಿಪುನಂಚಿನ ಪ್ರಯತ್ನ ಮಲ್ಪ ಈ ಸಂದರ್ಭಡ್ ಯಾನು ಒಂಜಿ ಉಲ್ಲೇಖ ಮಲ್ಪಡು ಪನ್ಪುನ ಕಾರಣಕ್ಕೋಸ್ಕರನೇ ಪಾತೇರ್ನಿ ದಯಬಂಡ ಇಂಚಿತ್ತಿನ ಸಂದರ್ಭಡ್ಲ ಇನಿ ಮುದ್ದು ಕೃಷ್ಣ ವೇಷ ಸ್ಪರ್ಧೆ ಭಾರಿ ಗೌಜಿಡು ಮೂರು ಕುಂಪಲಡ್ ಆಪುನಂಚಿನ ಸಂಗತಿಲಿ ನಿಕ್ಲೆ ಆಪಲ ತೂತಾರ. ಈ ಸರಿ ಐನು ಮಲ್ಪೆರೆಗೆ ಅವಕಾಶ ತೆಗಿಜಿ ಅಂಡ್ ಐದುಲ ವಿಶಿಷ್ಟವಾದ ಭಾರಿ ನನ್ನ ದುಂಬುಗ ಆಲೋಚನೆ ಮಲ್ದ ಇಂಜಿನಾನ್ಲ ಈ ಕಾರ್ಯಕ್ರಮ ಮಲ್ಪನಿಂದ ಅಂಡ ದ್ವೇ ಕಾರ್ಯಕ್ರಮವನ್ನು ಪ್ರತಿ ವರ್ಷಲ ಮುಂದುವರಿಸು ನೀನು ಪನ್ಪನ ಲೆಕ್ಕ ಎಂಗ್ಲ ಮನಸ್ಸಿಗೆ ಬೈದಿನಿ. ನಾನು ಈ ಸಂದರ್ಭದ ಪ್ರವೀಣ್ ಎಸ್ ಕುಂಪಲ ಎಂಗ್ಲ ಸಂಘಟನಾ ಪ್ರಧಾನ ಕಾರ್ಯದರ್ಶಿ ಪ್ರವೀಣಾಗೆ ನಮ್ಮ ಮಾತೆರ್ನಲ ಪ್ರವಾದ ಹೃತ್ಪೂರ್ವಕವಾಗಿ ನಂಚಿನ ಅಭಿನಂದನೆ ಸಲ್ಲಿಸವೆ. ತಗೊಂಡ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಒಂಜಿ ಹೊಸ ಯೋಚನೆಯನ್ನು ಪ್ರವೀಣೆ ಕೊಡ್ತೀನಿ ಅವಳ ಬಾಲಕೃಷ್ಣ ಮಂದಿರದ ಮುಖಾಂತರ ಕೊಡ್ತೀನಿ. ದಯಬಂಡ ನಂಗೆ ಒಂಜಿ ಮುದ್ದು ಕೃಷ್ಣ ವೇಷ ಸ್ಪರ್ಧೆ ಮಲ್ಪೊಡುಂದಾಂಡ 100-200 ಜನ ಬರ್ಪೇರಿ ಅರವಿಂದನ್ನ ಅಕ್ಲ ವೇಷ ಪಾಡ್ಪವನ ಹಿಡ್ದು ಬತ್ತನ ಎಂಗ್ಲ ಪೊಂಜೋನಕ್ಲಿಗೆ ಸಾಕು ಅದು ಪೋಪುನ ಆ ನಮೂನೆ ಕಷ್ಟ ಬರೋದಿತ್ತೇರಿ. ಈ ಸರಿ ಭಾರಿ ಸುಲಭಡು ಅಕ್ಲನಕ್ಲ ಇಲ್ಲಲ್ಲಿ ಡ್ರೆಸ್ ಬಂತದ್ದು ಅಕ್ಲಿಗೆ ಬೋಡ್ತಿನ ಬೋಡಿತ್ತಿನ ಆತ ಕಾಲಾವಕಾಶ ಕೊರ್ದು ಐಟು ಫೋಟೋಗ್ರಾಫರ್ನಕ್ಲಿಗೆಲ್ಲ ಕೆಲವರಿಗೆ ಮಸ್ತ್ ಜನ ಈ ಕೊರೋನಾದ ಟೈಮ್ಡ್ ಲಾಭ ಅಂಡ್ ಅಕ್ಲೆಗೆಲ್ಲ ಒಂಜಿ ಸಾಕಾರ ಆಪುನ ಅಂಚಿನ ಒಂಜಿ ವ್ಯವಸ್ಥೆಯಲ್ಲಿ ಪುರಾಣ ಒಟ್ಟು ಎಡ್ಡೆಡ್ಡೆ ಜಡ್ಜಸ್ ನಕ್ಲಿ ಲೆತೊಂಕನಪುನ ಮುಖಾಂತರ ಇನ್ನು ಮಸ್ತ್ ಕಲಾವಿದರೇನು ಒಂಜಿ ಸಾಧಾರಣ 243 ಜೋಕ್ಲೇನು ಈ ಒಂಜಿ ದೃಷ್ಟಿಡ್ ಅಕ್ಲನ ಪ್ರತಿಭೆನ ಅನಾವರಣ ಮಲ್ಪನಂಚಿನ ಕೆಲಸ ಖಂಡಿತ ಆಂಡ್ ಪ್ರವೀಣನೊಟ್ಟಿಗೆ ನಮ್ಮ ಮಂದಿರದ ಬೇತೆ ಪದಾಧಿಕಾರಿ ನಕ್ಲ ನೇಕೋಸ್ಕರ ಮಸ್ತ್ ಬೆಂತೇರು ನೇಕ್ ಭಾಗವಹಿಸಿನ ನಮ್ಮ ಉಳ್ಳಾಲ ಈ ಭಾಗದ ಮಾತ ಜೋಕುಲ್ನ ಅಪ್ಪೆಲ್ಲೆಗಿಲ ಇಲ್ಲದಕ್ಲೆಗಿಲ ಮಾತೆರೆಗಿಲ ಈ ಸಂದರ್ಭದ ಅಭಿನಂದನೆ ಸಲ್ಲಿಸದೆ ಇಡೀ ಎಡ್ಡ ರೀತಿಯ ಒಂಜಿ ಸ್ಪರ್ಧಾತ್ಮಕವಾಯಿನಂಚಿನ ಛಾಯಾಗ್ರಹಣದ ಮುಖಾಂತರ ನಿಕ್ಲು ಎಡ್ಡ ರೀತಿಯ ಫೋಟೋ ಕಡಪುನ ಮುಖಾಂತರ ನಿಕ್ಲ ಜೋಕ್ಲೇನು ಮಲ್ತಾರೆ ನೇಟು ಪ್ರೈಸ್ ಏರೆಗೆ ತಿಕ್ಕುನ ಏರೆಗೆ ಬಿಡುಪುನ ಸೆಕೆಂಡ್ ಆಂಡ ಭಾಗವಹಿಸಿನ ಭಾರಿ ಮುಖ್ಯ 243 ಜೋಕ್ಲು ಭಾಗವಹಿಸಿನ ಮುಖಾಂತರ ನೇಟು ಫಸ್ಟ್ ಸೆಕೆಂಡ್ ಸಮಾಧಾನಕರ ಅಂಶದ ಜೋಕ್ಲೆಗೆ ಪೂರ ಪ್ರಶಸ್ತಿನ ಕೊರ್ತಾ ಈ ಭಾಗವಹಿಸಿನ ಮಾತ ಜೋಕ್ಲೆಗಳ ಹೃತ್ಪೂರ್ವಕ ಅಭಿನಂದನೆ ಸಲ್ಲಿಸ ಒಂದು ಪ್ರಶಸ್ತಿನ ಗಳಿಸಿನ ಜೋಕ್ಲೆಗಳ ಅಭಿನಂದನೆ ಸಲ್ಲಿಸ ಒಂದು ನಮ್ಮ ಇಡೀ ಜಿಲ್ಲೆದ ಖ್ಯಾತ ಕಲಾವಿದನ ಕೈಟ್ ನಿಜವಾದ ಸಭಾ ಕಾರ್ಯಕ್ರಮ ನಾವು ಮಸ್ತ್ ಜನ ಲೆಪ್ಪ ಈ ಸಾರಿ ಅರವಿಂದ ನಾನು ಒರಿಯನಲ್ಲೇ ಇದ್ದೀನಿ ದಯವಂಡ ಒಂಜೆ ವ್ಯಕ್ತಿ ತೋಜೋಡು ಮುಲ್ಪ ಆಕೆರತ್ತು ಇರಗೆ ಸಮಾಧಾನ ಹೊಲ್ತು ಕಡಬಿಡ್ಯಾರ ಅಂಚಾದ ಅರವಿಂದನ ರಡ್ಡು ಪಾತೆರಲ್ಲ ಇರ್ನ ಕೈಟ್ ಪ್ರಶಸ್ತಿಲ ಕೊರ್ಪಾಡೊಂದು ಇದ ನಿಕ್ಲೆ ಮಾತೆರೆಗಳ ಪಿರೋರ ಸ್ವಾಗತ ಮಲ್ತೊಂದು ಯಾನು ಇಡೇ ಬರ್ಪುನ ಪೊಸತ್ತತ್ತು ನೇರ್ದುಂಬು ಆಟಿದ ಕಾರ್ಯಕ್ರಮಗಳ ಬತ್ತದು ನಿಕ್ಲ ಖುಷಿ ಇಟ್ಟು ತೆಲ್ತದು ಬತ್ತದು ಪೋತಿನೇ ಇನಿ ಬನ್ನಗ ಮನಸ್ಸಿಗೆ ಬೇಜಾರಾಪುನು ಹಾಸ್ಯ ಕಲಾವಿದೆ ಆಪುನ ತಪ್ಪ ಬಾರಿ ಮನಸ್ಸಿಗೆ ದಾದಾಂದು ಕೇಂಡ ಹಾಸ್ಯೋಡು ಅಂಚಿನ ಹಾಸ್ಯಲು ಏತೋ ಮಲ್ತದು ಪೋತುಂಡು ಯಾನು ಕೋಡೆ ಮುರಣಿ ಮಲ್ತಿನಂಚಿನ ಹಾಸ್ಯ ವಾ ಒಂಜಿ ನಮ್ಮ ಧರ್ಮಗ ಅವಡು ಯಾನು ಬೇಜಾರು ಕೊಡ್ತಿನ ಎತ್ತು ಐಟ್ ಧರ್ಮದ ವಿಷಯ ಉಂಡ ಅಂದು ಕೇಂಡ ಇಚ್ಚಿ ನಿಜವಾದ ವೇಷಭೂಷಣ ಅದುಪ್ಪು ವೇಷ ಎಂಚಿನ ಅಂದು ಕೇಂಡ ಅವು ಯಾನು ಕೆಂಪು ಕುಂಟುಲ ಕೆಂಪು ಶರ್ಟ್ ಪಾಡ್ದಿತ್ತೆ ಅವು ದಾಯಿಕೆಂದು ಕೇಂಡ ಕೆಮ್ಮರ ಗೊಂಜಿ ಪೊರ್ಲು ತೋಜರ ಬೋಡದು ಮಾತ್ರ ಜ್ಯೋತಿಷ್ಯಂದು ಪನ್ಪುನಾಯಿ ರೋಡ್ಡು ಪೋಪುನ ಜ್ಯೋತಿಷ್ಯವುಲ್ಲೇ ಇಲ್ಲಲ್ಲಿ ಪನ್ಪುನ ಜ್ಯೋತಿಷ್ಯಲ್ಲೇ ಅಷ್ಟಮಂಗಳ ಪ್ರಶ್ನದೀಪನಾಗಿಲ್ಲ ಜ್ಯೋತಿಷ್ಯನೇ ಪನ್ಪುನಿ ಅತ್ತಂದಾಂಡ ತಂತ್ರಿ ದಾಖಲಂಚಿನ ಮಾತ ಉಳ್ಳೇರು ಆಂಡ ಯಾನು ಎಲ್ಲಿ ಒಂಜಿ ಜ್ಯೋತಿಷ್ಯ ಮಲ್ತಿನೇಟಂಗೆ ಆ ರೀತಿ ಯಾನು ಧರ್ಮಗೂ ನಿಂದನೆ ಮಲ್ತೆ ಪನ್ಪುನ ಯಾನ್ ನಿಜವಾದ ಮಲ್ತೀಜಿ ಆಂಡ ಜನಕ್ಕುಲ ಇನ್ನು ದಾಯಕ ತೀರ್ತು ಬತ್ತೀರಿ ಇಂಕ ತೆರಿಯಂದು ಆಂಡ ಏನಾಡು ತಪ್ಪಾದಿತ್ತಂಡು ಯಾನು ಖಂಡಿತವಾದಲ ಕ್ಷಮೆ ಯಾಚನೆ ಮಲ್ಪುವೆ ಯಾನ್ ನೇನು ತುಂಬೆ ಕಾಂಡನೆ ಪೋದು ವಾಲ್ಟರ್ಡ ಪಾತೆರ್ದು
ವಾಲ್ಟರ್ ನಂದಳಿಕೆ ನಿಜವಾದ ಜ್ಯೋತಿಷ್ಯ ಹಾಸ್ಯ ಅರೆಗೆ ಮಲ್ಪುನ ಇಷ್ಟ ಇಜ್ಜಾಂಡು ಅಪ್ಪಗೆ ಯಾನು ಪಂಡೆ ಕೊರೋನಾ ಬೈದನು ಕೊರೋನಾ ಬಂದಾಗ ಜನಕ್ಕುಲ್ನ ಮಾತೆರ್ಲ ಪನ್ಪೇರು ಇರ್ನ ನಕ್ಷತ್ರ ಇಂಚ ಇರ್ನ ರಾಶಿ ಇಂಚ ಇರೆಗೆ ಪೋಯಿನಲ್ಪ ಲಕ್ಷ್ಮಿ ಒಲಿವಲು ಇರೆಗೆ ಶನಿ ಪತ್ತದೆ ಅಂಚ ಇಂಚ ಪನ್ಪೇರು ಅಪ್ಪಗೆ ಇತ್ತೆದ ನಕ್ಷತ್ರ ಮಾತೆರ್ನ ಒಂಜಾದ ಮಾತೆರೆಗಳ ಶನಿ ಪತ್ತದನ ಅಪ್ಪ ಇತ್ತೆ ಅಪ್ಪಗ ನಕ್ಷತ್ರ ಇಜ್ಜ ನಕ್ಷತ್ರ ಉಂಟು ಅಪ್ಪಗ ನಮ್ಮ ರಾಶಿ ಫಲಕೆಯನ್ನು ತಪ್ಪ ಒಂದು ಹಾಸ್ಯೋಡು ನಮ್ಮ ಕೊನೆ ಈ ಪನ್ಪುನ ರೀತಿಡು ಅವು ಮಲ್ಪೆರೆ ಪೋತೀನಿ ಪೋನಾಗ ಆ ಪ್ರಶ್ನೆ ಅವಳು ಬತ್ತಿನೇ ಇಜ್ಜಿ ಅವು ಬೇತಿನೇ ಅದು ಪೋಂಡು ಅಂಡ ಏರೆಗ್ಲ ಧರ್ಮ ಕಾವಡು ನಮ್ಮ ಜಾತಿ ಕಾವಡು ನಿಂದನೆ ಮಲ್ತಿನ ಯಾನತ್ತು ಯಾನ ದಾಯಕಂದಿಕೆಂಡ ಯಾನ್ ನಿಜವಾದ ಹಿಂದೂ ಧರ್ಮೋಡು ಪುಟ್ನಾಯೆ ಎನ್ನ ಹಿಂದೂ ಧರ್ಮಕ್ಕೆ ತೊಂದರೆ ಆಪುನಿಂದಾಂಡ ಯಾನ್ ಎನ್ನ ಅಪ್ಪೆಗೆ ಮಲ್ತಿನ ಅನ್ಯಾಯ ಅಪ್ಪೆ ಎಂದು ಪಂಡ ಆಯನ ಧರ್ಮ ఆయన ధర్మగీత గౌరవ కొర్పేనా ఆతే ఆయన ధర్మగీత గౌరవ కొర్పేనా ఆయన అಪ್ಪೆಗಳು ಆತೆ ಗೌರವ ಕೊರ್ಪೆ ಎಂಗ್ಲೆ ಪೆದಿ ಅಪ್ಪೆ ಎಂಚ ಬುದ್ಧಿ ಕೊಡ್ತೀರೆಂದುಕೇಂಡ ಒಂದು ನಿನ್ನ ಅಮ್ಮೆ ಮಗ ಅಂದು ಪಣ್ಣ ಅರೆನ ಅಮ್ಮೆ ಎಂದು ತೋಚಿಪಾದಿರ ಆರೆನ್ ಅಮ್ಮೆ ಅಂಚ ನಡತಿನಕ್ಲೆಂಕಲ್ ವಾ ಧರ್ಮಗುಲ ನಿಂದನೆ ಮಲ್ತಿಜ್ಯಾನು ಅಂಡ ಮಲ್ತಿ ಲೆಕ್ಕ ತೋಜಿತ್ತಂಡಲ್ಲ ಐಕಲ ಕಾಂಡೇನೆ ಪೋದು ದೈಜಿ ವರ್ಲ್ಡ್ ಚಾನಲ್ಡು ಕುಲ್ದು ತೇಗಂದಿಕೆಂಡ ಎಂಕ್ ನಿಖಲು ಮುಖ್ಯ ಎನ್ನ ವೀಕ್ಷಕರು ಮುಖ್ಯ ಯಾನು ಇನ್ನು ಮುಲ್ಪ ಉಂತುದೆ ಎಂದಾಂಡ ಅತ್ತಂದಾಂಡ ಬಾಲಕೃಷ್ಣ ಮಂದಿರದಕ್ಲೆ ಏನನ್ನು ತರ್ಪಾವಡುಂದಾಂಡ ಎನ್ನ ಅರ್ಹತೆ ಯೋಗ್ಯತೆಯನ್ನು ತೂದು ತರ್ಪಾವಣಿ ಏನು ದಾಲ ಇತ್ತಂಗ ಮಾರ್ಕೊಡು ಪೋಪು ನಾನು ಕಂತು ಕುಲ್ಲಾವಿರ ಮುಲ್ಪ ಇಜ್ಜತೆ ಅಂಚಾದ ಏನನ್ನು ಗೌರವ ಕೊಡ್ತೀರಿ ಎಂಕಲ ಬಾಲಕೃಷ್ಣ ಮಂದಿರದ ಮಿತ್ತು ಭಾರಿ ಗೌರವ ಉಂಡು ಅಂಚಾದ ಏನು ಮುರಣಿ ಬಣ್ಣ ಖುಷಿಟೆ ಒತ್ತೊಂದೆ ಪ್ರವೀಣರು ಪನ್ನಗೆ ಯಾನು ಒಯ್ಕಲ ಆ ಪೂಜಿಂದ ಪಂತಿಲ್ಲ ಇಜ್ಜಿ ಓ ಇಂಚಿಪ್ಪ ಕೊಂಜಿ ಶಾಪ್ ಓಪನ್ ಆಂಡು ಹೈವೇಡ್ ಅಪ್ಪಕ ಸಮೇತ ಏನು ಬರ್ತದೆ ಮಾತಿರೆಲ್ಲ ತೆಲಿಪಾದ ನಲಿಪಾದ ಪೋತಿನೇ ಅಂಡ ಹೆಂಗೆ ಇಡೇ ಬಂದ್ರೆ ಅನಾಗ ಇನ್ನೊಂದು ಬೇಜಾರಂದ ಅನ್ಸೆ ಎಂದ ಇಂಚ ಮಲ್ತೆ ಏನಾಡು ತಪ್ಪ ಅಂಡ ಅಂಡ ವೀಡಿಯೋ ತೂಯಿನಕ್ಲು ಮಾತಿರ್ಲಿ ಹೆಂಗೆ ಬೆರಿಬೊಟ್ಟದು ಪಣೊಂದುಲ್ಲೇರಿ ಅದರಿಂದ ಅಂಚಿನ ಆಯ್ತು ಆತಿಜಿ ಅವು ದಾಯಿಗ ಅಂಚ ಉಮ್ಮ ಇರ್ನ ಮಿತ್ತು ಕೇಸ್ ಮಲ್ತೇರಿಗೆ ಕೇಸ್ ಎನ್ನ ಮಿತ್ತಂದತ್ತು ಮಾತೆರ್ನ ಮಿತ್ತಲ್ಲ ಮಲ್ಲ ವಿಷಯದ ಅಲತ್ತವು ಏನದಾಲ ಏರೆಲ್ಲ ಮರ್ಡ್ರ್ ಮಲ್ತಿನ ಅತ್ತು ಆಂಡ ಧರ್ಮದ ಮಿತ್ತದ ಅಲ್ಲ ತತ್ತದ ಪಾತೆರಿಂದ ಅಂಡ ಅವೇ ಮಲ್ಲ ಕೇಸ್ ಅಂಚಾದ ಯಾನೈಕ್ ಸಾರಿ ಕೇಣದೆ ಇತ್ತೆಲ್ಲ ನಿಕಲ್ಲ ಪನೊಂದುಲ್ಲೆ ಯಾನ ನನ್ನ ದುಂಬಗ ಅಂಚಿನ ವೇಷ ಬರ್ಪುನಿಂದಾಂಡ ಭಾರಿ ಆಲೋಚನೆ ಮಲ್ತದೆ ಮಲ್ಪದೆ ಯಾಕಂದ್ಕೇಂಡ ನಮ್ಮ ಮಕ್ಕಳೇ ಮನಸ್ಸಿಗೆ ಬೇಜಾರಾಪುನಿಂದಾಂಡ ಅವು ಎಂಕ ಆಶೀರ್ವಾದ ಕೊರ್ಪುನಕ್ಲೆ ಎಂಕ ಮುನಿಪೇರಿಂದಾಂಡ ಆ ವೇಷ ಬೋಡ ಅಂಚಾದ ಏನ ನನ್ನ ದುಂಬಗ ಅಂಚಿನ ತಪ್ಪು ಮಲ್ಪುಜಿಂದು ಈ ಬಾಲಕೃಷ್ಣ ಮಂದಿರೋಡು ಉಂತದು ಪನೊಂದುಲ್ಲೆ ದಯಕೆಂದು ಪೇಂಡ ಒಂಜಿ ಕಲಾವಿದೆ ಆವೊಡೊಂದಾಂಡ ಅವು ಏತೋ ವರ್ಷದ ಕನ ಯಾನು ಏತೋ ವರ್ಷಲಾಂಡು ರಂಗಭೂಮಿಗೆ ಬರ್ತದೆ ಏತೋ ವರ್ಷದಿಂಚಿ ನಿದ್ರೆ ಕಜ್ಜೆಡ್ದು ಏತೋ ಜನಕ್ಕುಲೇನ ಮನಸ್ಸಿನ ಗೆಂದಿನೆ ಅಕಲ್ನ ಮನಸ್ಸಿಗೆ ಬೇಜಾರಾಪುನಿಂದಾಂಡ ಎಂಕಲ್ ಏತ್ ತೆಲಿಪಾವತುಲಿ ಆತೆ ಇಲ್ಲಲ್ ಕುಳ್ದು ಆಲೋಚನೆ ಮಲ್ಪ ಬೇತಕಲ್ ತೆಲಿಪೇರೆ ಅವು ಅಕಲ್ ಮರಲೆಲ್ಲಕ್ಕೆ ಬರ್ಪೇರು ಪೋಪೇರೆ ಅಂಚತ್ ನಮ್ಮ ಒಂಜಿ ವರ್ಡ್ ತತ್ತನಲ್ಲ ನಮ್ಮ ನಾಲೈನ ನಮ್ಮ ರಪ್ಪ ಅಗ್ಯುವ ಯಾನ್ ತಪ್ಪು ಮಲ್ತೆ ಪಡದು ಅಂಚಿನ ಎಂಕ್ ದೇವೇರು ಒಂದು ಕೊಡ್ತೇರಿ ಐಡ್ದಾದ ನಿಕಲ್ನ ಆಶೀರ್ವಾದ ಎಂಕ್ ಉಂಡು ಇಜ್ಜಿಂದಾಂಡ ಯಾನ್ ಈ ಎತ್ತರಗು ಬಿಳೆಯರ ಸಾಧ್ಯನೇ ಇಜ್ಜಿ ಯಾನ ನೇರ್ ದುಂಬಲಾಪಂತೆ ಯಾನೊಂಜಿ ಬಡ ಎಂಕ್ ಬ್ಯಾಕ್ಗ್ರೌಂಡ್ ಏರ್ಲ ಇಜ್ಜಾಂಡ್ ಎನ್ನ ಅಪ್ಪೆ ಬೊಕ್ಕ ಅರ್ನ ತಂಗಡಿ ಮೆಗದಿ ಬಲಿ ಅತ್ತಂದಾಂಡ ಇಂಕ ಮಲ್ಲ ಮಾಮುವ ಆಯನ ಸಿದ್ದಮ್ಮೆನ ಏರ್ಲ ಇಜ್ಜಾಂಡ್ ಎಂಕ್ಲೆ ಆಂಡ ಎಂಕ್ಲೇನ ಪ್ರಯತ್ನೋಡ್ದಾದ ಈತ ದುಂಬು ಬೈದೆ ಆಂಡ ಎಂಕ ಪ್ರಯತ್ನೋಡು ದುಂಬು ಬರೋಡೊಂದಾಂಡ ಐಕೆ ಎದುರು ಬೊಟ್ಟದು ತಾಟಿ ಬೊಟ್ಟದು ನಕಲು ಆವಡು ವಿಸಿಲ್ ಪಾಡ್ದಿನ ಆವಾಡು ಎನ್ನ ಬೆರಿ ಬೊಟ್ಟದು ನಕಲು ನಿಕ್ಕಲು ಅಂಚಾದ ನಿಕ್ಲೆಗೆ ಮನಸ್ಸಿಗೆ ಬೇಜಾರಾವಂದಿ ಲೆಕ್ಕ ಯಾನ್ ನನ್ನ ದುಂಬಗಲ ಉಪ್ಪು ಎಂದು ಪನ್ಪೆ ಯಾನು ನಿಜವಾದ ಪ್ರವೀಣರೇ ಕಾಂಡಿನೇ ಪಂತು ಕೋಡೆ ರಾತ್ರಿ 1 ಗಂಟೆ ಹಿಡ್ದು ಬಕ್ಕ ಮನಸ್ಸಿಡು ಭಾರಿ ಬೇಜಾರಾಗ್ತದೆ ಪಂಡ ಬೇತಕ್ಕಲ್ ಲೆಕ್ಕ ಅತ್ತೆ ಎಂಕಲು ಪುನಃ ರೀತಿಯೇ ಬೇತೆ ಎಂಕಲು ಬೇತಕ್ಲಿ ಗೌರವ ಎಂಚೋ ಕೊರೋಡು ಅವಿನ ಎಂಕಲು ತೆರಿಯೊಂದಿನ ಅಕ್ಕಲು ಜೋರು ಬಡಾನಗಳು ಎಂಕ್ಲೆ ಬಡಾಪುಂಡು ಒಂದು ಪನ್ಪುಜ ಎಂಕಲು ಅಂಚಿನ ಮನಸ್ಸು ಇತ್ತಿನ ಅಕ್ಕಲು ಬೊಕ್ಕೊರಿಯಗೆ ಬೇನೆ ಕೊರಿಯರ್ ಎಂಕಲು ತಯಾರುಳ್ಳನೆ ಇಜ್ಜಿ ಅಂಚಾದ ಕೋಡೆ ರಾತ್ರಿನೇ ನಾನು ಪ್ರವೀಣ್ ಅಣ್ಣಗೆ ಪನ್ಪುಣೆ ಬೊರ್ಚಿ ಯಾನು ಇನ್ನಿ ಕಾರ್ಯಕ್ರಮ ಬರ್ರ ಆಪುಜಿ ಏರ ನಾನು ಅವ್ರಿಯನ್ನ ಲೆಪ್ಪುಲೆ ಅತ್ತಂದ ಅಣ್ಣ ನಿಕಲು
ಕಾರ್ಯಕ್ರಮ ಪೊರ್ಲುಡು ಮುಗಿಪುಲೆಯಿಂದ ಇಂಕ ಪನ್ತೋಲಿ ಆಂಡ ಪನ್ಪುಜಿದ ಯಾಕೆಂದುಕೇಂಡ ಬಾಲಕೃಷ್ಣ ಮಂದಿರದಕ್ಕಲ ಮುಲ್ಪದ ಭಕ್ತಿರಾವಡು ಅತ್ತಂದಾಂಡ ನಮ್ಮ ಸಮಿತಿಡು ಉಪ್ಪುನಕ್ಕಲ ಆವಡು ಏತ ಗೌರವ ಕೊರ ವ್ಯಾಪಲ ಗೌರವ ತಿಕ್ಕುನ ಮಲ್ಲತ್ತಿಗೆ ಗೌರವನ ಒರ್ತೊನ್ನ ಮಲ್ಲಗೆ ಐನೆ ಅಂತಿರುವಂದ್ರೆ ಅಂಚಾದ ಇನಿ ಬಾಲಕೃಷ್ಣ ಮಂದಿರದ ಕೃಷ್ಣ ಜನ್ಮಾಷ್ಟಮಿದ ಹೊರ್ತುಗು ನಮ್ಮ ನಿಜವಾದ ಅದ್ದೂರಿಯಾದ ನಡಪೊಡಾಯಿನಂಚಿನ ಕಾರ್ಯಕ್ರಮ ಈ ಕೊರೋನಾಡ್ದಾದ ನಮ್ಮ ಈತೆ ಜನ ಒಂಜಿ ಲೆಕ್ಕೊಡು ಬತ್ತದು ಈ ಕಾರ್ಯಕ್ರಮ ಮುಗಿತೊಂದುಲ್ಲ ದೇವರಿಗೆಲ್ಲ ಗೊತ್ತುಂಡು ಯಾಕೆಂದುಕೇಂಡ ಕಷ್ಟ ಸುಖ ಕೊರ್ಪುನಿ ದೇವೇರು ಅಂಚಾದ ಎಲ್ಲದ ದಿನ ನೇಡ್ದು ಮಲ್ಲ ದುಂಬೆಂಚ ನಡತೊಂದಿತ್ತಿನ ಐಡ್ದಿಲ ಅದ್ದೂರಿ ಆದ ಆ ಶ್ರೀಕೃಷ್ಣ ಪರಮಾತ್ಮೆ ಈ ಕಾರ್ಯಕ್ರಮ ನಡಪಾವಿರ ಪಂಪುನಂಚಿನ ವಿಶ್ವಾಸ ಉಂಡು ಅವಿಡ್ದಾದ ಮಾತೆರೆಗಲ ಶ್ರೀಕೃಷ್ಣ ಪರಮಾತ್ಮೆ ಎಡ್ಡೆ ಮಲ್ಪಡಂದು ಹಿಂದಿಯೇ ಅಯ್ಯೋ ದೇವಾ ಪಣ್ಪಾಯ್ಜಿ ನಕಲಿ ಮನಸ್ಸು ಸಮಾಧಾನ ಅಜ್ಜಿ ತೋಜರ ಅವಿಕ ಪಣ್ಣಿ ಯಾನು ಇಜ್ಜಿನ್ನಲ್ಲ ಇತ್ತು ಅವೇ ನೆಟ್ಟು ಉಳ್ಳೆ ಯಾಕೆಂದು ಕೇಂಡ ಏನವಿತ್ತು ಧರ್ಮಕ್ಕೆ ಅಪವಾದ ಬೈದನು ನಾಡ ಇನ್ನು ಎದುರು ಸಾವನಂಚಿನ ಶಕ್ತಿ ಪೋಡು ಶಕ್ತಿಯಿಂದ ಪಂಡ ಎಂಚಲ ಪೋಲಿ ಇದು ಬೇತೆ ಕ್ಲಾತಲ ಪಂತುವೇರಿ ಎಂಚಿನ ಮಲ್ಲ ವಿಷಯ ಆ ಪಾತ್ರೆ ತನ್ನ ಮಲ್ಪುಗ ಏನು ಅಂಚತ್ತು ಪಂಡ್ಬಿಡಿ ಏನು ಒಂಜೊಂಜಿ ಮನಸ್ಸುಗಳ ಬೇಜಾರು ಆ ಒಂದಿಲಕ ನಡತಿನಾಯೆ ಏನಮಿತ್ತು ಮನಸ್ಸು ಕೆಲವರಿಗೆ ಬೇಜಾರಪ್ಪು ಅರವಿಂದ ಬೋಳಾರ್ ಬೈಟು ಕೊರ್ಪು ಜೇರೆಂದು ಏನು ಬೈಟು ಕೊರ್ಪು ನೇನು ಉಂತಾದೆ ಒಂದು ದಾಯಿಗಂದು ಕೇಂಡ ಒಂಜಿ ಪುಂಜು ಒಂಜಿ ಕಂಡನೆ ಬಡದೀಗ ಒಂಜಿ ಬಾಲೆ ಆಂಡಂದಾಂಡ ಕಂಡನೆ ಎಂಕ್ ಫೋನ್ ಮಲ್ತು ಪನ್ಪೆ ದೇ ಎನ್ನ ಕೊಂಚ ಬಾಲೆ ಆತನು ಎನ್ನ ಬಡದಿ ಕೊಂಚ ವಿಶ್ ಮಲ್ಪಲಿ ಒಂಜಿ ಡೌಟ್ ಮಲ್ಪುಂಡನೆ ವಿಷಯ ಯಾಕಂದ್ರೆ ಇನ್ನು ಬಾಲೆದ ಅಮ್ಮೆ ಎಂಬೇನ ಆಯನ ಅಂಚಿನ ಒಂಜಿ ಪೊಣ್ಣು ಲವ್ ಆಯಲಂದಾಂಡ ಆಯ್ ಜವನ್ ಎಂಕ್ ಫೋನ್ ಮಲ್ತು ಪನ್ಪೆ ಎಂಕ್ ಇಂಚೆಂಚ ಲವ್ ಆತನು ಅಲೆಗೆ ಒಂಜಿ ಈರು ಪನ್ಲೆ ನಿನ್ನ ಆಯ್ಕೆ ಬಾರಿ ಎಟ್ಟೆ ಉಂಡು ಏನು ಪಂಡೆ ನಿನ್ನ ಅಲ್ಲ ಮೊಬೈಲ್ ನಂಬರ್ ಕೊರು ಯಾನ್ ಪನ್ಪೆ ಅಂದ್ ಅವು ಬಟ್ ಚೆನ್ನೈಗೆ ಮಲ್ಪುಲೆ ಯಾನ್ ಅಲೆಗೆ ಮಲ್ಪುವೆ ಅವಾಗ ಹಾಗೆ ನಮಿತ್ತು ಡೌಟ್ ಉಂಡು ಅಂಚಾದ ಬೈಟಿಗೆ ಬೋಡಾದ ಮಾತ್ರ ಏನು ಕೆಲವು ಜವನಿರಗ ಅವಡೆ ಅತ್ತಂದಾಂಡ ಏನು ಎಡ್ಡೆಡ್ಡೆ ಸಂಘ ಸಂಸ್ಥೆ ಕಂಡಾಂಡ ಖಂಡಿತವಾದಲ್ಲ ಬೈಟು ಕೊರ್ಪೆ ಅವು ಯಾನು ನಮ್ಮ ತುಳುನಾಡು ಪುಟ್ಟಿನೇಕೆ ಎಂಕೆ ಗೌರವ ಯಾನು ಬೈಟು ಕೊರ್ಪುನ ಮಲ್ಲತ್ತು ಅಂಡ ಇತ್ತೆ ಹೆಂಚಿನ ಆತನ ಕೇಂಡ ಒಂಜಿ ಎಲ್ಲೆಲ್ಲೇ ಕಾರ್ಯಕ್ರಮ ಮಲ್ಪುರಿ ಐಕ್ ಬೈಟು ಕೊರ್ಲೇನು ಬರ್ಪಕ್ಕ ಯಾನು ದಾದ ಮಲ್ಪೋಡು ಐಕ್ ಬಡದೆ ಯಾನು ಉಂತಾದಪ್ಪರೆ ಐಕ್ ಮಾತ್ರ ನೆರೆದಪ್ಪರೆ ತಂದೆ ಬೇತೆ ಎಂಕು ಒಯ್ಕಲ ನೆರ್ಪಿಲಕ ನಡತದಿಲ್ಲ ಅಜ್ಜಿ ನನ್ನ ದುಂಬಗ ನಡಪುಲ್ಲ ಅಜ್ಜಿ ಎಂಕ್ ನಿಖಲ್ನ ಆಶೀರ್ವಾದ ಎಂಚೊಂಡ ಅಂಚನ ಆ ದೇವರನ ಆಶೀರ್ವಾದ ಸಂಪೂರ್ಣ ಉಪ್ಪಡು ಬಣದು ಯಾನ್ ದೇವಡ ನಟ್ಟು ಕಲಾವಿದನ ಬದುಕಿಡುಕಲು ಒಂಜಿ ಏರುಪೇರು ಆಪುಂಡು ಅನ್ನ ಮೆತ್ತಲ ನೈತಿಕ ಸ್ಥೈರ್ಯ ಅರೆಗೆ ಉಪ್ಪಾಡು ದೇವರನ ಸ್ಥೈರ್ಯ ಆರು ಕೊರಡು ನಲಾತು ಆರು ಕಲಾ ಬದುಕಿಡು ಉಪ್ಪಾಡು ಆರು ಧರ್ಮ ವಿರೋಧಿ ಎತ್ತು ದಯಪಂಡ ಯಾನ್ ಅರ್ನೆಲ್ಲ ಪಾಕಸಾಲ ಪೋಪೆ ಆರು ದೇವೇರಕ್ಕೆ ಒನ್ನೆಡ್ದು ಪಿದೇರು ಬರಡು ನನ್ನ ಒಂಜರ ಗಂಟೆದಾಗುಂಡು ಆತು ದೇವೇರನ ಮಲ್ಲ ಭಕ್ತಿ ಭಗವತಿನ ಆರಾಧಕಿ ಅಂಚನೆ ಹತ್ರ ಅವು ಶಕ್ತಿ ಅರೆನು ದುಂಬುದ ದಿನೊಟ್ಲ ಅರೆನು ಈ ತುಳ್ಳ ನಾಡದ ಯಾಪಲ ಮಾಣಿಕ್ಯದ ಉಳುಪುಲೆ ಪಂಡದು ಎಂಕುಲ್ಲ ಈ ಸಂದರ್ಭ ಪ್ರಾರ್ಥನೆ ಮತ್ತೊಂದು ಅರೆಗೆ ನಮ್ಮ ಮಂದಿರದ ಲೆಕ್ಕೊಡು ಪ್ರವೀಣ್ ಕುಲ್ಲಾಲ್ ಅಂಚಿನ ಕಿಶೋರ್ ಡಿಕೆ ನಮ್ಮ ಕಲಾವಿದೆ ನಾಟಕ ಕಲಾವಿದೆ ಅವೇ ಗಣೇಶ್ ಅಂಚನ್ ಮಕ್ಕಳು ಸ್ಮರಣಿಕೆ ಕೊರಡು ಪಡೆದು ವಿನಂತಿ ಮಂತಂದು ಸಮಾಧಾನಕರ ಬಹುಮಾನ ಪಡೆತನ ಜೋಕುಲು ಫಸ್ಟ್ ಕೂರೊಂದು ಲೆಂಕುಲು ಸಮಾಧಾನಕರ ಬಹುಮಾನ ಪಡೆತನ ಸಮಾಧಾನಕರ ಬಹುಮಾನ ಪಡೆನಂಚಿನ ಬಾಲೆ ಹಿಮಾಂಶು ನಿಯರ್ ಕರ್ನಾಟಕ ಟಿಂಬರ್ ನಿಶಿತಾ ರಾವ್ ಮತ್ತು ನಿಶಿತಾ ರಾವ್ ಬಲೆ ಸಮಾಧಾನಕರ ಬಹುಮಾನ ಪ್ರಥಮ ದ್ವಿತೀಯ ತೃತೀಯ ಬಕ್ಕವೈದು ನಿಶಿತಾ ರಾವ್ ಯದ್ವಿಕ್ ನಿಶಿತಾ ರಾವ್ ಬಲೆ ತುಲೆ ಮುದ್ದು ಕೃಷ್ಣ ಪೋಷಾಕಡೆ ಜೋಕುಲು ಬೈದೇರು ಯದ್ವಿಕ್ ಚಿಂತನ್ ಸಿ ರಾವ್ ಯದ್ವಿಕ್ ವೆಂಕು ಹಿತ್ಲು ಕೊಲ್ಯ
ಚಿಂತನ್ ಸಿ ರಾವ್. ದಯಮತ್ತದ ನಿಖಿಲ್ನ ಫೋಟೋಗ್ರಾಫರ್ನ ನಂಬರ್ ಕೊರಪ್ಪ ಬಕ್ಕ. ಚಿಂತನ್ ಸಿ ರಾವ್, ಚಿಂತನ್ ಸಿ ರಾವ್ ಫೋಟೋಗ್ರಾಫರ್ ನಂಬರ್ನ ಗ್ರೂಪ್ ಪಾಡ್ವೇರ್. ಸ್ಮಯಾ ಪೀಡಿ, ಸ್ಮಯಾ ಪೀಡಿ, ಸ್ಮಯಾ ಪೀಡಿ. ಸ್ಮಯಾ ಪೀಡಿ. ಧನ್ವಿತ್ ರಾವ್, ಧನ್ವಿತ್ ರಾವ್. ಧನ್ವಿತ್ ರಾವ್. ಆರ್ ವಿ ರಾವ್, ಆರ್ ವಿ ರಾವ್. ಧನ್ವಿತ್ ರಾವ್, ವಿದ್ಯಾನಗರ, ಮೂರು ಕಟ್ಟ. ಆರ್ ವಿ ರಾವ್, ಚೇತನ್ ನಗರ, ಕುಂಪಲ. ಯಶ್ವಿ ಜಿ ಶೆಟ್ಟಿ, ಯಶ್ವಿ ಜಿ ಶೆಟ್ಟಿ. ಯಶ್ವಿ ಜಿ ಶೆಟ್ಟಿ. ಯುವಾಂಶ್ ಎಸ್, ಯುವಾಂಶ್ ಎಸ್. ಯುವಾಂಶ್, ಯುವಾಂಶ್ ಎಸ್. ದಿತಾಯ ವಿ. ದಿತ್ಯ, ದಿತ್ಯ ವಿ, ಬಲ್ಯ, ಕುಂಪಲ. ರಿಷಿಕಾ ಎಂ, ರಿಷಿಕಾ ಎಂ, ರಿಷಿಕಾ ಎಂ, ಮಿತ್ರನಗರ. ಈ ಪ್ರೈಸ್ ವಿತರಣೆ ಮಂದಿರದ ಶೋಭಾಯಾತ್ರೆ ಆರಂಭ ಆಪುಂಡು. ರಿಷಿಕ್ ಎಂ, ರಿಷಿಕ್ ಎಂ. ರಿಷಿಕ್ ಎಂ. ಮೋಕ್ಷ, ಮೋಕ್ಷ, ಮೋಕ್ಷ. ಇನ್ನೂರ 42 ಜೋಗಳು, 242 ಮಕ್ಕಳ ಫೋಟೋ ಸ್ಪರ್ಧೆಯಲ್ಲಿ ತೃತೀಯ ಸ್ಥಾನೀಯದಂಥ ಮಗು ಹಿತಾಂಶಿ ಕೊಟ್ಟಾರಿ. ಮೂಜನೆ ಇನಾಮ್ ಬೈದನಂಚಿನ ಹಿತಾಂಶಿ ಕೊಟ್ಟಾರಿ, ಹಿತಾಂಶಿ ಕೊಟ್ಟಾರಿ. ಪ್ರಶಸ್ತಿ ಪತ್ರ.
ದ್ವಿತೀಯ ಸ್ಥಾನೀಯ ಇಂತಿನ ಬಾಲ ಶ್ರೀಯಾಂಶು ಎಸ್ ಕೆ ಲಕ್ಷ್ಮೀ ನಿಲಯ ನಿತ್ಯಾನಂದ ನಗರ್ ಕುಕ್ಕುದ ಕಟ್ಟೆ. ರಡ್ನೆ ಇನಾಮ್ ಗೆಂದಿನ ಬಾಲ ಒಂಚೂರು ತಾಟಿ ಬೊಟ್ಟಲೆ ಬಾ ಜೋಕುಲು ಮಾತ ಜೋಕುಲೆಗ್ಲ ರಡ್ನೆ ಇನಾಮ್ ಪಟ್ಟನಂಚಿನ ದೇಕ್ ನಗದು ಇನಾಮ್ ಉಂಡು ಬೊಕ್ಕ ಅರ್ಧ ಕುಲ್ಲುದನ ಬಾಲ ಅರ್ಧ ಕುಲ್ಲುದ ಫೋಟೋ ಎತ್ತಿನ ಬಾಲ. ಶ್ರುತ ಇನಾಮ್ ಗೆಂದಿನಂಚಿನ ಬಾಲ ದಕ್ಷಿಣ ಕನ್ನಡ ಕರಾವಳಿ ಬಾಗಡೆ ಪ್ರಥಮ ಪ್ರಯೋಗ ಅದು ಮಲ್ತನಚಿನ ಬಾಲಕೃಷ್ಣ ಮಂದಿರದ ವತಿಯಿಂದ ಆಯೋಜನೆ ಮಂತನಚಿನ ಮುದ್ದು ಕೃಷ್ಣ ಫೋಟೋ ಸ್ಪರ್ಧೆ 243 ಫೋಟೋರು ಸುರುತ ಇನಾಮ್ ಗೆಂದಿನಂಚಿನ ಬಾಲ ಶ್ರೀಯಾ ಸನತ್ ಮಾಡೂರು ಪ್ರಥಮ ಸ್ಥಾನಿಯಾದ ಮಗು. ಸುರುತ ಇನಾಮ್ ಗೆಂದಿನಂಚಿನ ಶ್ರೀಯಾ ಸನತ್ ಸುರುತ ಇನಾಮದ ಬಾಲನೆ ಬೈಜ್ ಬರ್ತಾರೆ ಅಣ್ಣ. ನಮ್ಮ ಕಾರ್ಯಕ್ರಮ ಪೂರ್ತಿ ಮಲ್ಪ ಬಾಲಕೃಷ್ಣ ಮಂದಿರ ಸದಸ್ಯೆ ಸಚಿನ್ ಉಲ್ಲೇರು ದುಬೈಡಿತ್ತಿನಾರು ಲಾಕ್ಡೌನ್ ಇಲ್ಲಲೆ ಕುಲ್ಲುನಾರು ದುಬೈಗೆ ಪೋಯರಾಜಿ ಅಣ್ಣ. ಆ ರಡ್ಡರ ತಿಂಗಳು ಮೂಜಿ ತಿಂಗಳು ಒಂಜಿ ಕಲಾವಿದೆ ಚಿತ್ರ ಬುಡ್ಪಾನ ಅಂಚಿನ ಈರು ಬರ್ಪಾರ ಗೊತ್ತ ನೀರ್ನಲ್ಲ ಮೋಹನದ ಚಿತ್ರ ಬುಡ್ಪಾದಿರ ಅಂಚ. ಇನ್ನು ಸತೀಶ್ ಕುಂಬಲ್ನ ಬಾರಿ ಶೋ ಕೂಡ ಪೆನ್ಸಿಲ್ ಚಿತ್ರ ಮಲ್ತದೇರು ಆರು ಬತ್ತದು ಈ ಸಂದರ್ಭ ಇನ್ನು ಆರಿಗೆ ಹಸ್ತಾಂತರ ಮಲ್ಪೋಡ ಪಣದ ವಿನಂತಿ ಅರ್ನನೆ ಭಾವಚಿತ್ರದ ಬಾರಿ ಪೊರ್ಲ ಕಟ್ಟದ ಚಿತ್ರ ಮಲ್ತನಚನ ಸಚಿನ್ ಅರ್ನನೆ ದಿಟ್ಟು ಮೋನೆ ಬೈದನು ಸತೀಶ್ ಕುಂಬಲ್ನ ಮೋನದನೆ ಅಜಿಯೇ ಆರ್ಟ್ ಮಲ್ತನಂಚಿನ ಮಾತೆರೆಗಿಲ ಸಚಿನ್ಗೆ ದುಂಬುದವ ಮಲ್ಲ ಕಲಾವಿದೆ ಆವಡ ಪಣಂದು ಇತ್ತೆ ಅರವಿಂದ್ ಬೋಲಾರ್ನ ಎಂಕಲು ಬುರ್ದು ಕೊರದಲ್ಲ ಅಯ್ಯೋ ಪಲ್ಲೆ ಮಾತಿರಲ್ಲ ಅಯ್ಯೋ ದೇವ ಅಯ್ಯೋ.
ಶುಭ ದಿವಸಗಳು ಕಾಣಿಡ್ದಲ್ಲಿ ಹಾಗಾಗಿ ಈ ಕ್ಷೇತ್ರ ನಮ್ಮ ದೇವತಾ ಸತ್ಕರ್ಮಾಚರಣೆ ಮಲ್ತೊಂದು ಈ ರೀತಿ ಈ ಶುಭ ಉತ್ಸವವನ್ನು ಪ್ರಾರಂಭ ಮಾಡ್ತೊಂದ ವಿಘ್ನ ನಿವಾರಕನಾಂಚಿತರ ಮಹಾಗಣಪತಿ ದೇವರನ್ನ ಹವನ ಮಲ್ತೊಂದು ಗಣಪತಿನ ಅನುಗ್ರಹ ಪಡೆಯೊಂದು ಪಂಚಗವ್ಯ ಪುರಸ್ಕರವಾದ ಸ್ಥಳ ಶುದ್ಧೀಕರಣ ಮಲ್ತೊಂದು ಸಾನ್ನಿಧ್ಯ ಶುದ್ಧೀಕರಣ ಮಲ್ತೊಂದು ತದನಂತರವಾದ ದೇವರಿಗೆ ನಮ್ಮ ಸರ್ವಾಲಂಕಾರ ಮಲ್ತದೆ ಕಾಂಡದ ಮಹಾಪೂಜೆ ತದನಂತರವಾದ ಭಜನಾ ಸೇವನೆ ಇಡಮಠದ ದೇವರಿಗೆ ಅರ್ಪಣೆ ಮಲ್ತೊಂದು ತದನಂತರವಾದ ಮಾಧ್ಯಾಹ್ನಿಕ ಪೂಜೆ ಅಂಚನೆ ಈ ತ್ರಿಸಂಧ್ಯಾ ಕಾಲದ ಸೇವನೆ ಆ ಪರಮಾತ್ಮನ ಸನ್ನಿಧಾನ ಅರ್ಪಣೆ ಮಾಡ್ತೊಂದ ನನ್ನ ಶೋಭಾಯಾತ್ರೆ ಯಥಾಶಕ್ತಿಯಾದ ಕಿಂಚಿತ್ತಾದ ನಮ್ಮ ವರ್ಷ ಪ್ರತಿ ಮಲ್ಪೂಜೆತನ ವೈಭವದ ಆಚರಣೆಗೆ ಮಲ್ಪಡುವಂಥ ಅನಾನುಕೂಲ ಅನ್ನಲ್ಲ ಆ ದೇವರನ್ನ ಶೋಭಾಯಾತ್ರೆ ಮುಂತಾದಕ್ಕೆ ನಿರ್ವಿಘ್ನಪೂರ್ವಕವಾದ ಆ ದೇವರ ಅನುಗ್ರಹ ಮೂಲಕ ನೆರವೇರಿಸಾದ ಕೊಡುವಂಥ ಸಂಕಲ್ಪವನ್ನು ಒಂದು ನಮ್ಮ ಸರ್ವ ಭಗವದ್ ಭಕ್ತಿಯೆಲ್ಲ ದೇವರ ಸನ್ನಿಧಾನದ ಯಾಚನೆ ಮಲ್ಪುವಾಗ ಲೋಕವೇ ಬಂತನ ಕಂಟಕಗಳ ಮಾತು ಪರಿಹಾರ ಮಲ್ಪಾದು ರೋಗ ಬಾಧೆಗಳಿನ ಮಾತು ನಿವಾರಣೆ ಮಲ್ಪಾದು ಸರ್ವರಿಲ್ಲ ಆಯುಷ್ಯನ ಆರೋಗ್ಯನ ನೆಮ್ಮದಿನ ಶಾಂತಿನ ಸೌಭಾಗ್ಯನ ಪ್ರಾಪ್ತಿ ಮಲ್ಪಾದು ಆ ಶ್ರೀಕೃಷ್ಣ ಪರಮಾತ್ಮನ ದಿವ್ಯವಾಂಚಿತನ ಅನುಗ್ರಹ ಸರ್ವರೆಲ್ಲ ಮಡಿಲಿಗೆ ಪ್ರಸಾದ ರೂಪದ ಅನುಗ್ರಹ ಪ್ರಾಪ್ತಿ ಮಲ್ಪಾದ ಕೊರದು ಇಲ್ಲಿ ಭಕ್ತಿ ಶ್ರದ್ಧಾಪುರಸ್ತರವಾದ ಈ ಕ್ಷೇತ್ರದ ನಡೆದಂಚಿತನ ಸರ್ವ ಸೇವೆಲ್ಲ ಆ ಪರಮಾತ್ಮ ನನ್ನ ಭಂಡಾರಿಗೆ ಅರ್ಪಣೆ ಮಲ್ತೊಂದು ಆಯ್ತ ಪರಿಪೂರ್ಣವಾಂಚಿತನ ಪುಣ್ಯದ ಫಲನ ಸರ್ವ ಭಗವದ್ಭಕ್ತರೆಲ್ಲ ಮಡಿದಿಂಜಾದ ಈ ಕ್ಷೇತ್ರದ ಗೌರವಾಧ್ಯಕ್ಷರು ಅಧ್ಯಕ್ಷರು ಸರ್ವ ಸದಸ್ಯರು ಅಂಜನೆ ಮಹಿಳಾ ಮಂಡಲ 10 ಹಲವಾರು ಸಂಘ ಸಂಸ್ಥೆಗಳು ಒಳಗೊಂಡಂಥ ಈ ಒಂದು ದಿವ್ಯ ಕ್ಷೇತ್ರ ನನ್ನ ಮೇಲ್ಕಾಲಮಟ್ಟಲ ಉತ್ತರೋತ್ತರವಾದ ಅಭಿವೃದ್ಧಿಪೂರ್ವಕವಾದ ಬೆಳಗಾದ ಕೊರದು ನಮ್ಮ ಕಷ್ಟ ಕಾರ್ಪಣ್ಯಗಳಿನ ದುಃಖಗಳಿನ ರೋಗಗಳಿನ ಭಯಗಳಿನ ದೋಷಗಳಿನ ಮಾತ ದೇವರ ಪರಿಹಾರ ಮಲ್ಪಾದ ಕೊರದು ಸರ್ವರೆಗ್ಲ ಸೌಭಾಗ್ಯನ ಪ್ರಾಪ್ತಿ ಮಲ್ಪಾದ ಕೊರದು ಅಕ್ಲಕ್ಲ ಜೀವನದ ಬರ್ಪುಚಿತ್ರ ಮಾತ ಕಷ್ಟನ ಪರಿಹಾರ ಮಲ್ಪಾದ ಕೊರದು ಈ ಒಂದು ಕ್ಷೇತ್ರದ ಮತ್ತದ ಕೈ ಮುಗಿನಡೆಗೆ ಆ ಬಾಲಕೃಷ್ಣ ದೇವರನ್ನ ಪೂರ್ಣಾನುಗ್ರಹದವರ ಸರ್ವ ದುಃಖಗಳ ಪರಿಹಾರಾಂಡಿಗೆ ದೇವರನ್ನ ಮನೆ ಎಂಟೆ ಮಾಡ್ತೇನೆ ಈಗಲಿನ ಅಭಿವೃದ್ಧಿ ಮಲ್ತದ ಬೆಳಗಾದ ಕುರಿಯರ ಬರ್ಪುಚಿತ್ರನ ಕೀರ್ತಿನೆ ನಮ್ಮೊಂದು ಮತ್ತಿನ ಗ್ರಾಮಾಧಿಪತಿ ಆಂಜಿತನ ಸ್ವಾಮಿ ಸೋಮನಾಥ ದೇವರೆಲ್ಲ ಕೊಂಡಾಣದ ಮೇಲೆ ಸತ್ಯಲ್ಲ ಆ ಮಲಯಾಳಗುಡಿ ಚಾಮುಂಡಿ ಅಪ್ಪಲ ಈ ಕ್ಷೇತ್ರ ನೆಲೆಯಾಂಜಿತನ ಆ ಬಾಲಕೃಷ್ಣ ದೇವರೆಲ್ಲ ಸಪರಿವಾರವಾಂಚಿತನ ಮಾತ ದೇವರನ್ನ ಪೂರ್ಣಾನುಗ್ರಹದೊಟ್ಟಿಗೂ ನನ್ನ ಒಂದೇ ಬರ್ತಡು ಈ ಕ್ಷೇತ್ರದ್ದು ಆ ದೇವರನ್ನ ಶೋಭಾಯಾತ್ರೆ ವಿಜಾಡಿರುಂಟು ಆ ಶೋಭಾಯಾತ್ರೆ ಸಾಂಗೋಪಸಾಂಗವಾದ ನಿರ್ವಿಘ್ನಪೂರ್ವಕವಾದ ನೆರವೇರಿಸಾದೆ ಆ ಈ ಕ್ಷೇತ್ರದ ಈ ಸಮಯಗಾನ ಏರಿಯಾಗೆ ಬರೆಯರ ಅನಾನುಕೂಲ ಆಗ್ತದ ಅಕ್ಲಿಗೆ ಈ ಶೋಭಾಯಾತ್ರೆ ಮೂಲಕವಾದ ಶ್ರೀಕೃಷ್ಣ ಪರಮಾತ್ಮನ ದಿವ್ಯವಾಚಿತನ ದರ್ಶನ ತೋಪಂಚಿತನ ಸುಯೋಗ ಭಾಗ್ಯನ ದೇವರ ಅನುಗ್ರಹ ಪ್ರಾಪ್ತಿ ಮಲ್ಪಾದ ಕೊರದು ಏರೇರಕಲ ಮನಸ್ಸಿನ ಇಂಚೆಂಚಿನ ಸಂಕಲ್ಪನೆ ಎನ್ನುವರ ಅಪೂರ ಸತ್ಯ ಸಂಕಲ್ಪ ಅಂಡಿಗೆ ಮಾಡ್ಕೊಂಡ ಕೀರ್ತಿನೆ ಆ ಬಾಲಕೃಷ್ಣ ದೇವರ ಅನುಗ್ರಹ ಮಲ್ಪಾಡು ನನ್ನ ಮೇಲ್ಕಾಲದ ಈ ಕ್ಷೇತ್ರದ ವತಿಯಿಂದ ಆಪಂಚಿತನ ಸರ್ವ ಧಾರ್ಮಿಕ ವಾಚಿತನ ಕೆಲಸ ಕಾರ್ಯಾದಿಗಳು ಸಮಾಜಮುಖಿಯಾದ ಕೆಲಸ ಕಾರ್ಯಾದಿಗಳು ನನ್ನ ಮೇಲ್ಕಾಲಮಟ್ಟಲ್ಲ ಪೊರ್ಲುಡು ನಿರಾದಂಕವಾದ ನಿರ್ವಿಘ್ನಪೂರ್ವಕವಾದ ಮೊತ್ತದ ವರ್ಪತ್ತಿನ ಶಕ್ತಿನೇ ಸರ್ವೇರೆಗಳ ದೇವರ ಅನುಗ್ರಹ ಮಲ್ಪಾಡು ನಮ್ಮ ಕೊರ್ನಜಿತ್ತನ ಸೇವಾದಿಗಳಿಗೆ ಎಂಚಿನ ಮನುಷ್ಯ ಸುಲಭ ಸಂಭಾವ್ಯವಾದ ಕರ್ಮಲೋಪಗಳ ಭಕ್ತಿ ಲೋಪಗಳ ಸಮಯ ಲೋಪಗಳ ಸಾಹಿತ್ಯ ಲೋಪಗಳ ಕರ್ತವ್ಯ ಲೋಪಗಳ ನಮ್ಮದು ಬತ್ತುಕೊಂಡಿದ್ದಲ್ಲ ದೇವರಿಗೆ ಕ್ಷಮೆಯನ್ನು ಕೊರದು ನಮ್ಮ ಕುರ್ನ ಸೇವೆ ಏಪಲ ದೇವರೆದುರು ಕಿಂಚಿತ್ತಿಗೆ ಐನ ಅನಂತವಾದ ದೇವರ ಸ್ವೀಕಾರ ಮಲ್ತೊಂದು ಆ ಅನಂತವಾದ ಪುಣ್ಯದ ಫಲನೆ ನಂಗೆ ಸರ್ವೆರೆಗ್ಲ ಮಡಿಲ್ಜಿಂಜಾದ ಕುರುಡು ಪಡೆದು ಈ ಪ್ರಸನ್ನ ಕಾರಣ ಸರ್ವೆಲ್ಲ ಏಕಜಿತ್ತುಡ ಭಕ್ತಿಡ ಕೈ ಮುಗಿದು ಮಲ್ಕೊಂಡಿತ್ತು ನಾನು ಆಗ್ತಾರೆ ಶ್ರೀ ಬಾಲಕೃಷ್ಣ ದೇವರ ವಾದಾರಣ್ಯಕ್ಕೆ ಗೋವಿಂದಾನಿ ಗೋವಿಂದ ಯಾನಿ ಗಾನಿ ಚ ಪಾಪಾನಿ ದೇವತೆ
Ready?